ಪಾಡಿಯೆ ಯಾನ್ ನನ್ನ ಐತಾರ ಇಲ್ಲಡು ಉಂತುಜಿ ಯಾನ್ ಎರ್ನಾಳು ಇಲ್ಲಡು ಪಾಪ ಯಾನ್ ಏರ್ನ. ಗುಡ್ ಮಾರ್ನಿಂಗ್ ಎಂಚೊಲ್ಲರ್ ಪೂರ. ಐತಾರ ಕಾಂಡೆನೆ ವೀಡಿಯೋ ಮಲ್ಪೆರೆ ಶುರು ಮಂತೆ. ಕಾಂಡ ಕಾಂಡೆನೆ ದಾಲ ಮಲ್ತಿಜಿ. ಕೋಡೆದ ಮೀನ್ದ ಗಸಿ ಇತ್ತು, ಐಕ್ ಚಪಾತಿ ಚಪಾತಿ ಅವು ಚಪಾತಿ ಅವು ಒಂದು ರಡ್ಡು ಓಟಿತ್ತು ಚಪಾತಿ ಅಂಚ ಚಪಾತಿಯೇ ಮಲ್ತೀನಿ. ಚಪಾತಿ ತಿಂದಾದ್ ಚಾ ಪರ್ದಾಂಡು. ಇನಿ ಐತಾರ ಆಂಡಲ ಬೇಗನೆ ಲಕ್ಕಿನಿ. ದಾಯೆ ಒಂಜಿ ಮುಲ್ಪಿತ ಕಲೆಕ್ಷನ್ಗೆ ಬರ್ಪಂತೇರು ಒರ್ಮಾಂಟೆ. ಈ ತೊರ್ಂಬ ಕಾಲ ಆಂಡಲ ಬೈಜೆರ್. ಅವು ರಾಮ ಮಂದಿರಾಗ ಕೊರ್ರೆ ಒಂತೆ ಮಿನಿಮಮ್ ಒಂಜಿ ಜನಕ್ಕೆ 10 ರೂಪಾಯಿ. ಅಂಚ ನಿಕುಲು ಮೂಜಿ ಜನ ಉಲ್ಲಾರು 30 ರೂಪಾಯಿ ಅಲ್ಲ ಕೊರಡು ಅಂತ ಅಂತೀರು. ಅಂಕಲು ಏತು ದೀತಾರಿ ಏತ ನುತ್ತ ಪತ್ತ ತನ ದೀತೇರು ದೇವೇರ್ನ ಸ್ಟ್ಯಾಂಡರ್ಡ್. ಹಾಂ ದೇವೇರ್ ನುತ್ತೊಂಜಿಗೆ ದೇವೇರ್ನ ಸ್ಟ್ಯಾಂಡರ್ಡ್ ದೀತೇರು. ಅವಿತ ಕಲೆಕ್ಷನ್ ಬರ್ಪೆ ಬಂತೇರು. ಅಂಚಿನ ಅಂತ ಬೇಗ ಲಕ್ಕೊಂಡು ಇಜನ ಇತ್ತು ಬೇಗ ಲಕ್ಕೊಂಡು ಅಂಚ ಚಾ ಪೂರ ಪರ್ದಾನ್. ಯಜಮಾನ್ರು ಕಾಂಡೆನೆ ಚಾ ಪರ್ದ ಅಂಬೆ ಪೋಯರ ಶುರು ಮಂತೇರು. ಆರ್ ಅಂಬೆ ಪೋಯರ ಕಲ್ಪುನ ಆತ್ರೆ ತಾನ್ ಬಲೆ ಪುಟ್ಟ ತಾನ್ ಬಲೆ ತಾನ್ ತಾನ್ ಬೊಕ್ಕ ಇನ್ನಿತ ವ್ಲಾಗ್ ಎಂಚೆಂಚ ಪೋಪುಂಡು ದಾದ ದಾದ ಆಪುಂಡು ಗೊತ್ತುಜ್ಜಿ. ಸಂಡೆ ಸಂಡೆದ ಸ್ಪೆಷಲ್ ದಾಲಿಜು ಕೊಡದ ಮೀನ್ ದಾಚ್ಪುಂಡು. ಬೊಕ್ಕ ದೂರ ಪೋಯರ್ ಉಂಡು ಪನ್ಪುನಲ್ಲ ಪ್ಲ್ಯಾನ್ ಇಜ್ಜಿ. ಪೋಯರ್ ಇತ್ತು ಕಾಂಡ ಬೇಗ ಲಕ್ಕುದು ಲಕ್ಕುದುಜ್ಜಿ. ಅಂಚ ಪೋಯರ್ ಇಜ್ಜಿ. ಬೇಗ ಪಂಡ ಆಜಿ ಗಂಟೆ ಲಕ್ಕುದೊಡುಗೆ ನಂದಾವರ ದೇವಸ್ಥಾನ ಪೋದು ಬೈದೊಲಿನ್ ಪನೊಂತೇರು. ದುಮ್ನಾನಿ ಪನ್ಪುಜಿ ಆರು ಮನದಾನಿ 4 ಗಂಟೆ ಲಕ್ಕವು. ಅಂಚಿತ ಓಡೆಲ್ಲ ಪೋತುಜಿ. ಹ್ಞೂ ಮನ ಪೋಡಾತೆತ್ತು. ಓಕೆ ನನ್ನ ತೂಕ ದಾದ ದಾದ ಆಪುಂಡು ಪಂದು. ಅವು ಇದು ಆಯ್ತು ಇವರು ಬರ್ಪೇರಿಗೆ. ದಾದ ಕಜಿಪು ಅಂತ ಕಜಿಪು ದಾದ ಅಂತ. ಕಜಿಪ ಕಜಿಪು ಏನು ತರಕಾರಿ. ದಾನ ತರಕಾರಿ ರಾಮ ಮಂದಿರ ಕಾಸ್ಕೊರ್ ಒಂದು ತರಕಾರಿಯೇ. ರಾಮ ಮಂದಿರ ಕಾಸ್ಕೊರ್ ಒಂದು ತರಕಾರಿಯೇ. ಎಂಚಲ ಕುಡೋರ ದೊಂಪ ಬೂರುಂಡು ನಾನಂದು ಏತ್ ದಿನದ ದೊಂಪನ ಆ ಒಂಜಿ ದಾದನ ಪನ್ಪೇರತ ನಮ್ಮ ತುಳುಟು ಬೇಲೆದ ಅಂತಿನ ದಾದನ ಮಲ್ತೆಗೆ ಅಂಚ ಒಂಜಿ ಬೇಲೆ ಮಲ್ತೇರ ಐತಾರ ಒಂಜಿ ದೊಂಪ ಬೂರುಂಡು ಎಲ್ಪಿ ದೊಂಪ ಅವು. ಬಾರಿ ಈರೆ ಮಲ್ಪು ನೋಡು ಅಡಿಗೆ ಬಾರಿ ಆರೆ ಅಡಿಗೆ ಮಲ್ಪುಲಕ ನುಪ್ಪು ದಿಕ್ಕೇಳಿದೀತೆ. ಉಪ್ಪು ಕೊಂಚ ಅರಿ ಮಾಡಿದ್ರು ಕಜಿಪು ಇತ್ತ ದಾಲ ತೂಗೋಡು ಚಟ್ನಿ ಮೀನಿ ಕಡೆ. ಏ ಕಡೆಯರು ಪನ್ನ ನೆನಪಾಡು ಕಲ್ಲು ದೆಕ್ಕಗೆ ಬಲಿ ಕಡೆ ಪುನ ಕಲ್ಲು ಅತೆ ಶೇಖರಣ್ಣ ಅತೆ ಏತು ಮಿಸ್ಸಿಡ್ ಗ್ರೈಂಡರ್ ಕಡೆ ಪುನು ಮಾತೆ ಅಲ್ಲ ಅತೆ ಅತೆ ಬೊಕ ಬೊಕ ಕಲ್ಲುದಾಯ ಗತೆ. ಜಾತ್ರೆ ಹೋಯ್ತಾರ ವಿಷ್ಣುಮೂರ್ತಿ ವಿಷ್ಣುಮೂರ್ತಿ. ಪೋತಿಜಿ ದೇವನ ದೊಡ್ಡ ಪೋತಿಜಿ. ನಾನೆ ಪಾಯರಂಡ ಕೋಡೆ ಮುರಾಣಿ ಕೋಡೆ ಮುರಾಣಿ ಬ್ಯಾಂಕ್ ಬಾಯರ್ ಇತ್ತು ಕೆನರಾ ಬ್ಯಾಂಕ್. ದಾನೆ ಅವು ನಾನಿದ ಅವು ಅಂಚೆನೆ 2 ವರ್ಷ ಆನಿಗೆ ಒಂದು ಆತಿಜಿ ವರ್ಕ್ ಆತಿಜಿ ಪೋದು ಬತ್ತೆ. ಶೇಖರಣ್ಣ ನಟಿಲಣ್ಣ ನಟಿಲಾಂಡಿಗೆನಾ. ತರಕಾರಿ ಇದು ಅತ್ತೆ ಇನಿ ಪೋದು ಮಧ್ಯಾಹ್ನ ಬೈದೊಲೆ ರಡ್ಡು ಉಂಡು ದಿನ. ಇನಿ ಬೈದ ಇನಿ ಅಡೆ ಪೋದು ಬಣ್ಣನೆ ಸಾಕಾದ್ ಪೋಪುಡಿ ದೇವನದೊಟ್ಟಿಗೆ ಏತುಂಡು ಪಾರೆ ಗುಂಡಾಜೆ ಹಿಡ್ದು ಪಾರೆ ಏತುಂಡು ಕನಪಾಡಿ ಹಿಡ್ದು ಇಂಚಿ ನಮ್ಮ ದಾರನ್ ದೊಡ್ಡ ಹೆಜ್ಜೆ ಐಟೆಲ್ ಅಪ್ಟು ಬೋಡು. ನೆಟ ನಡತುವಾರ. ಹಾ ನೆಟೆ ಪಾರೆ ಅಪ್ಪುನ. ಇಂದಕ್ಕೆ ಪೋಯರ ಮುರಾಣಿ ಮಕರ ಸಂಕ್ರಾಂತಿಗೆ ದಾದನ ಇತ್ತುಂಡತ್ತೆ ಅವಳು ಪೋಯರ. ಕೋಡೆತ್ತು ಮುರಾಣಿ ಪೋದು ಒಂಜಿ ಬೋಲೆ ಅಡೆ ಪೋತಿಜಿ. ಪೋತುಜಾರ ಓಲೋ ಭದ್ರ ಭದ್ರಕಾಳಿಡತೆ ಮತ್ತು ಸಂಕ್ರಾಂತಿ. ಸಂಕ್ರಾಂತಿ ಇಂದತ್ತಾಣಿ ದುಂಬು ಮುರಾಣಿ ಒಣಸುಗೆ ಪೋತ ಮುರಾಣಿ ಪೋತ ಆಯ್ತು ಇವಾಳೆ. ಆಯ್ತು ಎಲಿಪ್ಪುನು ಅಕಲ್ ದೊಡ್ಡ ಜನ ಅಂಚೆನ ಐತಾರ ದಾನಿ. ತೂಕ ಚಟ್ನಿ ಒಂಜಿ ಕಡೆ ಇಪ್ಪ ಶೇಖರಣ್ಣ ಹಾಂದೆ. ಚಟ್ನಿ ಕಡೆ ಅಲ್ಲ ಸುರು ಕಲ್ಲು ದೆಕ್ಕಲೆ. ರಡ್ಡು ಗಂಜಿ ಕೊರಡತ. ಛೇ ಮದಿ ಬಗ್ಗೆ ಬಂಗ ಆತಿರೇಗು. ಕೋಡೆ ಬಯಕೆ ಆತ ಇನಿ ಇಸ್ಮಾಲ್. ನೀರ್ದ ಗಾಡಿ ಆತನ. ಒಂಜಿ ದೈ ಆರ ಬುಡುಪು ಜನ ತೂಲ ನಿಮ್ಮ ಅದ್ರೆ ಹಿಂಗೆ ಇಜ್ಜಿ ದಾಯಿಂಚ ಮಲ್ಪರು ಮಾರೆ ಎಂಗ್ ದಾಯ ಐತಾರ ಆಪುಡು ಆಪುಡು ಒಂಜಿ ಐತಾರ ರೋಡೆಲ್ಲ ಪೋಯರೆ ಎಪ್ಪುಡು ಇಲ್ಲಡು ಕುಲ್ಲೆರೆ ಬನ್ನಿ ಮಂಜಾಲೆಲ ಮೂಡುಂಡು ಅಂಗಾಯಿಡೆ. ಒಂಜಿ ಬುಂದು ಕಲ್ಲ ಒಂಜಿ ಬಾಜನ ಕಲ್ಲ ಎಂಕು ದಾಲ ಇಜ್ಜಿ ಪಾಟ ಮುಲ್ ಚಂಡಿ ಪುಂಡಿಯನ್. ಮಲ್ಲ ಕಟಾರನೆ. ಒಂಜಿ ಎಲ್ಲಿಯ ಪ್ಲೇಟ್ ಕಲ್ಲ ಬನ ಮಲ್ಲ ಅಂದು ಬತ್ತದ ಇದಿರತ್ತ. ಕಟಾರ ಬರ್ತದೆ ಮಲ್ಲ. ಅಲ್ಲ ಪೂರೆರೆಗ್ಲ ಆಪುಂಡು ಮಾತೆರೆಗ್ಲ. ಅನ್ನೆಟ್ಟು ಬೋಡೆ. ಐಟ್ ಫುಲ್ ಆಡಾಣ ಏತು ದೈ ಬೋಡಾವು. ಫುಲ್ ಬೋಡು ಹೆಂಗ್ ಕೊರ್ತಿಗೆ ಯಾವುಂಡ ಇಜ್ಜ ಯಾನು ಮದ್ರೆಂಗಿ ಕೊಯ್ನಿ ದಾಯ ಪಂಡ ತರೆಕ್ ಪಾಡ್ದ ತರೆ ಕಣ್ಣು ಪೂರ ಒಂಥರ ಉರಿ ಉರಿ ಸೂಸು ಬರ್ಪುಂಡು. ಅವು ತರೆ ಇಂಚಿನ ಮಲ್ಪೆರು ಬೆಚ್ಚಾಣ ಇಂಚ ಮದ್ರೆಂಗಿ ಪಾಡ್ಡ ತರೆ ತಂಪಾಪುಂಡು, ಕೂಲ್ ಆಪುಂಡು. ಐಕ್ ಒಂಚೂರು ಮದ್ರೆಂಗಿ ಪಾಡ್ಗ ಪಂದ್ ಐಕ್ ಮದ್ರೆಂಗಿ ಕೊಯ್ನಿ. ಯಾನ್ ಈತ ಬೇಲೆ ಮಲ್ಪುನಾಗ ಇನಿ ಒಂಜಿ ಚಾದಿ ಎರಬತ್ತಿ ರಿಜಿನ ದಾಲ ಇಜ್ಜಿ ಪೂರೆಲ್ಲ ಮನ್ಪುವೆ. ಈ ಒಂಜಿ ಚಾದಿ ಎರಬತ್ತಿ ಇತ್ತೆ ಚಾ ಬೊಡ್ಚಿ ಕಾಪಿ ಮನ್ಪುಗ ಅನ್ ಬತ್ತೀನಿ. ಕಾಪಿ ಬರ್ರೆ ಆಸೆ ಆಪುಂಡು ಎಂಕ್. ಕಾಫಿ ಮಸ್ತ್ ಇಷ್ಟ. ಅವು ಉಂದು ಇನ್ಸ್ಟಂಟ್ ಕಾಫಿ, ನೆಸ್ಕೆಫೆ ಸನ್ರೈಸ್ ಪೂರ ಮಸ್ತ್ ಖುಷಿ ಆಪುಂಡು. ನೆಸ್ಕೆಫೆ ಸನ್ರೈಸ್ ಬೊಕ್ಕೊಂಜಿ ಬ್ರೂ ಖುಷಿ ಆಪುಂಡು ಕಾಫಿ ಬರ್ರೆ. ಒಂಜಿ ಕಾಫಿ ಮನ್ಪುಗ. ಇಂಚೇನೆ ಮರ್ಲು ಕಟ್ಟೋದು ಇಂಕ್ ಉಪ್ಪದ್ರ ಮಲ್ತೊಂದಿತ್ತಾಡ ಸೀದಿತ್ತೆ ಚಿಕ್ಕಿ ನಡೆ ಹೋಪೇನೆ ಅಂದು ಸೀದ ಚಿಕ್ಕಿ ದಿಯ ಬರುವ ನಿಕ್ಲೆ ಗೆಡ್ಡೆ ಏನನ್ ಬುಡ್ದು. ಅವು ಬಾಬೆ ಎನ್ನ ಬರ್ಪಾದ ಹ್ಯಾಂಡ್ ಬಣ್ಣ ಕಾಲ ಇತ್ತೆ. ಈತ ಸುರು ಪೋಯನ ನಾನು ನಾಟಿಲ್ಲ ಇದು ಮಲ್ಪೊಡ್ಚಿ ಪೋ ಮುಲ್ತು ಬೊಬ್ಬೆ ಪಾಡುತ್ತೆ ಗ್ಯಾರಂಟಿ ಇದು ಪನ್ಪೆ ನೀ ಮಲ್ತಿನ ದಾದ ಬಂದು ಬೇಗ ಪೋ. ಕಾಪಿದ ಪುಡಿನ ಪೂರು ಎನ್ನ ಬಾಯಿಗೆ ಪಾಡಿಯೆ. ಯಾನ್ ನನ್ನ ಐತಾರ ಇಲ್ಲಡು ಉಂತುಜಿ. ಯಾನ್ ಎರ್ನಾಳ ಇಲ್ಲಡು ಪಾಪ. ಯಾನ್ ಏರ್ನೆಲ್ಲ ಬರಡು ಏರ್ನಾಳ ಕಮೆಂಟ್ ಅಲ್ಪ್ಲೆ. ಯಾನ್ ಐತಾರ ಇಲ್ಲಡು ಉಂತುಜಿ. ಮೊಗಲು ರಡ್ಡು ಜನ ಸೇರ್ದಿಂಕೆ ತುಪ್ಪದ್ರ ಗೊತ್ತೇರು ಪಂಡ ಆರ್ ಇಂಜಿಂಜ ಪಾತೇರ್ನು ಉಲ್ಟಾ ಅವು ಇಂದು ಪೂರಲ ಎನ್ನ ಪಿರಾವಡೆ ದಾದಾದ ಪಾತೇರು. She ವಾ ನಾರಯ್ಯ ಪೇರು ಗುಚ್ಚುಂಡು ఇంత పేరు గుచ్చుడు మారాయ చు నాకరని లెప్పులేమ్మాను. ఆయన పోపారని పెద్ద ఐడియా ఉండే అంట. కోంబೆ ಬೊಡ್ಡ ಅಂದ್ಕೊಂಡು ರಫಕ ಹೋಪಿ ಅಲ್ಲ. ಚಾತ್ ಕಾಪಿ ನಿಕ್ಕದಾದಂಬೆ ನಿಕ್ಕದಾದ. ಎಂಗೊಂದು ಮಸಾಲೆ ದೋಸೆ. ಚಾನ ಚಾನ ಅತ್ತ ಕಾಪಿ ಬುಡ್ಡು ಮಾರಾಯ ಕಾಪಿ ಅತ್ತ ನಿಕ್ ಬೂಸ್ಟ್ ಹಾರ್ಲಿಕ್ಸ್. ಕಾಪಿ ಅವು. ದಾದ ಉಪ್ಪುದ್ರ ಕೊರ್ಪುನು ನಿಕ್ಕುಲು ಐತಾರ ನನ್ನೆಲ್ಲಡು ಉಂತುಜಿ. ದಾದ ನಿಕ್ ನಿಕ್ ಹಾರ್ಲಿಕ್ಸ್ ಆವಾ? ಬೂಸ್ಟ್ ಅವು. ಆವಾ? ಬರ್ತಿ ಎಂಗೊಂದು ಬ್ಯಾವು. ಕಾಪಿಯನಾ? ಹ್ಮ್. ಹಾ ಬೇಗ ಪಾನು. ಹ್ಮ್. ಓ ಯಾನು ಸ್ಪೂನ್ ಪಾಡು. పేరు పోడు. ఏ పేరెಜ್ಜಿ ನೀರುಂಡು. ಪೊದು ಕೊರಿಲೆ. ఎంత గుంటే పోదా. ನಿಕ್ಲೆ ಚೂರು ಚೂರಾತ ಎಂಕ್ ಫುಲ್ಲು. ಏ ಎಂಕುಲ್ಲ ದಿನ ಬೇಲ್ದಾಗಲ. ಎಂಕ್ ಫುಲ್ಲು ನಿಗ್ಲೇ ಚೂರು ಚೂರು. ನಿಕ್ಲೆ ಎಲ್ಲಿ ಗ್ಲಾಸ್. ನಾನು ಯಜಮಾನಸ್ತೆ ಸಹ ಕುಟುಂಬ ಸೇವಕ ಶೈಲಿ ಆಯ್ಲೆ ಆಗಿ. ತಿಗಲೆ ಆಯ್ದಾರು. ಏಸೇ ಒತ್ತು ನೆಟ್ಟೆ. ಲಕ್ಕುಮೆ. ಕಜೇರಿಯನ್ನು ಎರಡು ಸೇರ್ ಒತ್ತು. ಹೋಯ್ತು. ಇನ್ನು ಬೀಗ. ಇರು ಕತ್ತು. ನೀನ್ ಕಟ್ಟೋನು. ಒಂದೇ ಕವೇ ಬೇಲೆ ನಾಡೊಂದು ಕುಲ್ಲ. ಚೈಲೆ ಗಂಟೆ ಪುರ ಕೇನುಂಡು ಅವೇನ ಅಂದೆ ಕಡು ಭಜನೆ ದಕ್ಲು ಬರ್ಪೇರು, ಭಜನೆ ಅವೇ ಕಲೆಕ್ಷನ್ ತೂಕ ಏರ್ ಬರ್ಪೇರು ಬಂದು ಗೇಟ್ ಪುರ ಕುಂಟು ಬಾರದೆ. ದಾಲ ಹಣ್ಣು ಕಾಯಿ ಕೊರ್ರೆಜ್ಜತೆ. They ಏ ಹಣ್ಣು ಕಾಯಿ ದಾಲದ ಏರಿಜ್ಜತ ತುಳಸಿ ಅಟ್ಟೆಡು. ಪಪ್ಪ ಬಲೆ ಹಿಂದೆ ಬರ್ತೀರಿ ಪಪ್ಪ ಪಪ್ಪ ಬಾ. ಬರ್ ಕಾಳಿಕಾರ ಬಯ್ಯ ಮುಟಾನ ಕೋಡನ ಗೊತ್ತಿತ್ತು ಬೈದ್ವೆ, ಕೋಡನ ಗೊತ್ತಿತ್ತು ಬೈದ್ವೆ. ಬೊಕಲ್ನ ಪ್ಲಾನ್ ಏಪ ದಾದಾಪುಣದು ಪಂಡ್ರೆ ಆಪುಜಿ. ಭಜನೆ ದಾಕುಲು ಬತ್ತಿ ಪೋಯಿನ ಪಿದಡ್ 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 ಪೋಯಿ ಪಂಡೇರು. ವಿಷ್ಣುಮೂರ್ತಿಡು ಜಾತ್ರೆ ಜಾತ್ರೆ ಪೋಯಿ ಇಂದು ದೇವಸ್ಥಾನಗ್ ಉಂಟು. ಐಕ್ ಅರ್ಧ ಬೊಕ್ಕ ನನ್ನ ಬರ್ಪುನ್ ಬಯ್ಯನೆ 9 ಗಂಟೆಗೆ ಪೂರ ಪೋದು ಬರ್ಪುನ್ ಪಂಡೇರು. ವಿಷ್ಣುಮೂರ್ತಿಗ್ ಹತ್ತು ಬನ್ನೆಕ್ ಬೊಕ್ಕ ಕುಡೋರ ಹತ್ತು ಪೊಳಲಿ ಲಾಕ್ಡೌನ್ ಆಯ್ಬಕ ಪೊಳಲಿಡೋರಲ್ಲ ಒನಸ್ ಮಂತದಿಜಿ. ಪೊಳಲಿಡು ಪೋಯಿ ಸುಮಾರು ಸಮಯ ಆಂಡ್ ಒನಸ್ ಮಂತ್ ಬರ್ಕ ನಂಡೇರು. ಅಂಚ ಅಮಸರ ಅಮಸರಡು ಪಿದಾಡ್ ತರೆಲ್ಲ ಕಟ್ಟು ತರೆ ಕಟ್ಟ ಪಿನ್ನುಂಡು ಕುಜಲಂಚೂರು ಚಂಡಿ ಉಂಡು ಅಂಚ ನುಂಗಾಡು ಬಂದು ಅಮಸರ ಅಮಸರ ಪಿದಾಡು. ಬೊಕಲ ಪ್ಲಾನ್ ಏಪ ಎಂಚ ಫಿಕ್ಸ್ ಆಪುಂಡು ಪಂಡ್ರೆ ಆಪುಜಿ. ಬೊಕ ಯಾನ್ ಒಟಾರೆಂಜಿ ಏಸ ಕಟ್ಟೊಂದು ಬೋಡು ಇಂದಾಕಿ. ಮಾಮ ದೇವಸ್ಥಾನ ಬತ್ತನಲ್ಲೊಂಜಿ ಸಮಾಧಾನ ಇಜ್ಜಿ ಅಮ್ಮಂತು ಅಂದೆ. ಬಾಕಿಲೆ ತಡ್ಯ ಗಡ್ಡ ಬುಡ್ದು ಬರ್ಪುಂಡು ಮುಕ್ಲೆಗೊಂಜಿ ಸುರುಕೆ ಪಂತು ನಾನು ಇಲ್ಲ ನುಪ್ಪು ಪೂರ ಮಂತದಾತನು ನನ್ನ ಬಯ್ಯಲ ಅಂಚೆ ಒನಸು ಅವನು ಇನಿ ನುಪ್ಪು ಮುಟ್ಟೇರ್ನ ಇಜ್ಜ ಅಂದು ಮಲ್ತಿನ. ದಾಪಂತೀನಿ ಸೊ ಮಲ್ಲಿಗೆನ ಬಟ್ರಲ್ಲ ಕೊರಿಯೇರು. ಹಾಂ ಒಣಸು ಹೆಚ್ಚಿನ ನಾವು ಎಂಗ್ಲ ಪೂರ ಬಕ್ಕ ನಿಕ್ಲೇನ್ ಪೂರ ಒಣಸು. ಎಂಗ್ಲು ಸುಮಾರು ದಿನ ಉಂಟು ಅಂಚೆ ನೆನಪು. ಆನಿ ಡಿಸೆಂಬರ್ 28 ತುಂಬ ಐತೆ ನಾನು. ಹೊರ ಬೈದ ಅಂದು ಪಿದೈ ಬಾಕಿಲ ಆಯ್ಬೇಕು ಹೊರ. ಬಾಕಿ ಬಾಕಿ ಬಾಡಿ ಬಾಡಿ ಹೊರ ಬೈದ. ಕತ್ತಲೆ ಆಯ್ತಲ್ಲ. ಕತ್ತಲೆಗ. ಸರಿ. ಇಡೀತೆ ಕಾಂಡೆ ಯಾವುದು ರಾಮ ಮಂದಿರ ಕಾಸು ಬರ್ತಾರೆ. ಯಾನೆ ಪ್ರಸಾದದ ಫೋನ್ ಸೆಟ್ ಮನ್ಪು ಹಿಂಗೆ ಅಮ್ಮನ ಪ್ರಸಾದ ತಿಕ್ಕಿದೆ. ಗುಲಾಬಿ ಉಂಡು. ಉಪ್ಪು ಪಾಡೆ ಪಾಡು ಆಯುಷ್ ಆಸೆ ಒಂಜಿತ್ತು ನರೆಗೆ ಕುರಾಲ್ ಡೋನಸ್ ಮನ್ಪುಡು, ಡೋನಸ್ ಮನ್ಪುಡು. ಅಂಡೆ ಆ ಸೈಡ್ ಎರಡ. ಪ್ರಸಾದ. ಅಮ್ಮನ ಪ್ರಸಾದ. ಎಂಕ್ ಮಸ್ತ್ ತುಂಡು ಗುರ್ದುಂಡುಗೆ. ಬಾಕಿ ದಿನ ಟೈಮ್ ತಿಕ್ಕು ಜೊತೆಗೆ ಅಂಚ. ತುಂಡು ಮಸ್ತ್ ಗುರ್ದುಂಡು. ಡೈ ಡೈ. ಪೊಯ್ ಪೊಯ್. ಭಯಂಕರ ಡುಮ್ಮಿ ಆತ ಅಂತ ಲೈಕ್ ವೇಟ್ ಚೆಕ್ ಮನ್ಪುಗ ಅಂತ. ಏ ತುಜ್ ಬೋರ್ಜ್ ಬೇಕೋ ಮೆ. ಓ ಜಾಸ್ತಿ ಆತುಜಿ. ಇಂದುಲ ಅರ್ನ ಹೋಟೆಲ್ದಲ್ಲಿ ಇಟ್ಕೊಡು. ವರ್ಷ ಅಡುವರ, ವರ್ಷ ಅಡುವರ, ವರ್ಷ ಅಡುವರ, ವರ್ಷ ಅಡುವರ ಅಮ್ಮಗೆ ಹೋಟೆಲ್ ಇಟ್ಕೊಡು, ಇಂಚ ಕೊಡ್ತಾರೆ. ಇಂದು ಕೊಳಲಿಗೆಂಚ ಒಂಜೊಂಜಿ ರೂಪಾಯಿ ಡಬ್ಬಿ ದಿನ ದಿನ ದೀದು ಪಾಡುವೆರ್. ಅಂಚನೆ ಪನೊಲಿ ಬೈಲುಗ್ಲ ಕೊರ್ರೆ, ಪನೊಲಿ ಬೈಲುಗ್ಲ ಅಂಚನೆ ಒಂಜಿ ಡಬ್ಬಿ ದೀಪೆರ್. ಒಂಜೊಂಜಿ ರೂಪಾಯಿ ಐನೈನ್ ರೂಪಾಯಿ ತಾಪುಂಡ ಆತ್ ಪಾಡುವೆರ್. ಅಂಚ ಐಟಿನಿ ಒಂಜಿ ಸೀರೆ ಪೂ ಅವು ಪೂರ ಆಕಾಶಡ್ ದಾದ ಪೂರ ಬರ್ಪುಂಡು ಅವು ಪೂರ ದೀದ್ ಕೊರ್ಪುನು. ನೆಕ್ಕ್ ಕಾಜಿ ಕುಂಕುಮ, ಕಾಜಿ ಕುಂಕುಮ ದೀಪುಜಾರ. ನೆಟ್ಟು ಕೂಡ ಕಾಣಿಕೆ ದಿಯರುಂಡ. ಅರ್ನ ಹೋಟೆಲ್ ಇಕ್ಕಡು ಆರೆ ಪತೊಂದೇವು ಹೋಟೆಲ್ದ ದನಿ. ಇಂದು ಪನೊಲಿ ಬೈಲು ಯಾನ್ ಪಂಡಿ ಜಲ್ಪ ಬನ್ನಾಗ ಪನೊಲಿ ಬೈಲು ಅಂದು ನಾನು ಏರ್ಲ ಒಲ್ಪ ಅಂದು ಕೇನಾರ ಐಕ್ ಪನೊಂದುಲ್ಲೆ ಪನೊಲಿ ಬೈಲು. ನಾನು ಅಲ್ಪ ಪೋನಾಗ ವೀಡಿಯೋ ಮಲ್ಪೆರ ಆಪುಂಡ ಹೆಜ್ಜ ಗೊತ್ತಿಜ್ಜಿ. ಇಂದು ಪನೊಲಿ ಬೈಲು. ಇಂದು ಕಾರ್ ದೆಕ್ಕುನವ್ಲು. ಅವು ಸೀರೆ, ಸೀರೆ ಅವು ಕೊನಪುನೆಲ್ಲ ಕಂಡವಿ ಅದ ಹೈಟ್ ಸೀರೆ. ಪೂರ ಸಬ್ಸ್ಕ್ರೈಬರ್ ನಕ್ಲೆ, ಎನ್ನ ವೀಡಿಯೋ ತೂಪುನಕ್ಲೆ ಪೂರ ಪನೊಲಿ ಬೈಲ್ದಮ್ಮ ಎಡ್ಡೆ ಮನ್ಪಡು. ಅಂಚನೆ ಮಾತೆರೆಗ್ಲಾನ ಪ್ರಸಾದ ಕೊರೊಂದುಲ್ಲೆ. ಎನ್ನ ಮನಸಾರೆ ಕೊರೊಂದುಲ್ಲೆ, ಮಾತೆರ್ಲ ಗೊತ್ತೊನ್ಲೆ. ಒಂಜಿ ಕೋಲ ತೂದು ಪಿದಾಡ್ನಿ. ಕೋಲ ಫುಲ್ಲು ತೂಯ, ಗಂಟೆ 7:15 ಆಂಡಿತ್ತೆ. ಇಲ್ಲಡ್ ಪೋಪುನಾತ ಆಟಲ ಅವರ್ ನಕ್ಲೆಗ್ ಆಟ ಉಂಡು. ಅವರ್ನ ಗುರ್ತದನೆ ಗುರ್ತದಕಲನೆ ಸುಮಾರು ಸರ್ತಿ ಬಲೆ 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 ಪಂತೇರಿ. ಅಂಚ ಎಂತು ಪನೊಲಿ ಬೈಲು ಬತ್ತ ಅಡೇಗ್ಲ ಒಂಜಿ ವಿಸಿಟ್ ಕೊರ್ದು ಪೋಯಿ ಪಂದು. ಅವಳು ವನಸ್ಮಿನಿ ಮಲ್ತೇರಡ ಕೂಡ ಇಲ್ಲಡ್ ಬೈಪದೀತಿನ ಅವಳು ಉಪ್ಪು ಉಂಡು. ರಾತ್ರಿ ಕುಲ್ಲ ಅವಳು ಪೋಯಿ ಬೊಕ್ಕ ಒನಸು ಕೂಡ. ಕೀಪಂಚದೊಂಜಿ ದಾದ ಮರ್ಲಾಯ್ಗು ಏತ್ ರಾಸಿ ಪಾಡುವೆನ. ಕೀ ಪಂಚ್ ಕೀ ಪಂಚ್ ಉಂಡು. ಅವಳು ವನಸ್ ಮಂತೆರಡ ಇಲ್ಲಡೆ ಬೋದು ಕೂಡ ಉನೋಡೆ ಯಾರು ಇಂದೇ ಇಲ್ಲಡೆ ಬೋದು ಉನೋಡು. ಅವಳಿಜಿನ ಉನುಪ್ಪು ಮಂತಿದ್ದಾನೆ ಮುಟುದಿನ ಜನ್ ಮಧ್ಯಾಹ್ನ ಅವಳು ಒನಸ್ ಅಂಡು ಇತ್ತೆ ಮೂಲ್ ಮಂತರ ದಾದನ್ ಗೊತ್ತಿಜಿ ಉನ್ಪುಂಡ ಇಜ್ಜ ತೂಡು. ಓಕೆ, ನಾನು ಅಲ್ಲೇ ಪೋದು ತಿಕ್ವಾಣಿ. 7:30 ಗಂಟೆಗೆ ಪೂರ ಖಾಲಿ ಖಾಲಿ, ಪೂರ ಅಂಗಡಿ ದಾಕುಲು ಪೂರ ಸಂತೆ ದಾಕುಲು ಪೂರ ಪೋದಾಂಡ್. ಅಗೆಲ ಐನ್ ಹೆಚ್ಚ ಪೂರ ಖಾಲಿ ಮನ್ಪೆರ್. ಬೊಕ್ಕ ಏರ್ಲ ಉಂತುಜೆರ್. ಒಂಜಿ ಕೋಲ ಆಯ್ನೆಟ್ ಉಂತುವೆರ್. ನನ ರಡ್ಡ್ ಮೂಜಿ ಕೋಲ ಉಪ್ಪೊಡು, ನಾಲ್ ಕೋಲ ಒಟ್ಟಿಗೆ ಆಪುಂಡು ತೋಜುಂಡು. ನನ ಮೂಜಿ ಕೋಲ ಉಪ್ಪೊಡು. ಆಟ ಏರ್ನ ಪಂಡ ಇಂಬೆರ್ ನಮ್ಮ ಹೋಟೆಲ್ಗ್ ನಮ್ಮ ಬಾಜನ ಪೂರ ಪಾಡುವ, ಎಲ್ಮಿಂದ ಬಾಜನ ಬೊಕ ಸ್ಟೀಲ್ದ ಒವ್ಲ ಪೂರ ಪಾಡುವ. ಬೀಸರೋಡ್ ಒಂಜಿ ಮಲ್ಲ ಅಂಗಡಿ ಉಂಡು, ಐಕ್ ಪುದರ್ ಕೇಪೆ ಪಂದ್. ಪಂಡ ದುಂಬ ಒಂಜಿ ಕೇಪೆ ಚಾತ ಕೇಪೆ ಇತ್ತನಿಗೆ, ಕೇಫೆ ಅಂಚಿತ್ತೆ ಮಾತ ಕೇಪೆ ಕೇಪೆ ಪನ್ಪೆರ್. ಐಕ್ ಕೇಪೆ ಅಂದೆ ಪನ್ಪು. ಎಂಕ್ಲ ಎಂಕ್ಲ ಕೇಪೆ ಅಂದೆ ಪನ್ಪು. ಅಂಚ ಅಕಲ್ನ ಅಕಲ್ನ ಆಟ ವರ್ಷಲ ಆಪುಂಡು, ಮೊಕುಲು ವರ್ಷಲ ಪೋಪೆರ್. ಅಂಚ ಈ ವರ್ಷಲ ಐತಾರನೆ ಆಪುಂಡೆ. ಆ ದಿನ ಚೇಂಜ್ ಇಪ್ಪುಂಡು, ಈ ಸಲ ಐತಾರ ಆತು. ನಂಚ ಎಂಕುಲು ಬತ್ತಿನಕ್ಲು ಒಂಜಿ ಗಳಿಗೆ ಪೋದು ಬರ್ಕಂದು. ಓಕೆ, ಅಣ್ಣನ ವಿಡಿಯೋ ಕಂಟಿನ್ಯೂ ಮನ್ಪುವೆನ ಐದು ಜನ ಗೊತ್ತುಜ್ಜಿ, ದಾದ ಆಪುಂಡೊಂದು ತೂಕ. ಅಲ್ಲಿ ವಿಡಿಯೋ ಲೆಂತ್ ಆಂಡಿಡೆ ಉಂತಾವೆ, ಇಜ್ಜಿಂಡ ಕಂಟಿನ್ಯೂ ಮನ್ಪುವೆ. ಏರ್ನಲ ಕಮೆಂಟ್ಸ್ ಕೋಡೆಲ ಓದುದುಜಿ, ಇನಿ ಓದರೆ ಟ್ರೈ ಮನ್ಪುವೆ. ಓಕೆ, ಲೋಯ್ತನ ಮರತ ಮುದೆಲ್ಗ್ ಓದು ಬತ್ತೇರು. ಮರತ ಮುದೆಲ್ಗಲ್ಲ, ಲೈಟ್ ಕಂಬದ ಮುದೆಲ್ಗ ಓದು ಬತ್ತೇರು ನರಕದಕುಲು. ದಾದಾ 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 ಬನ್ನಿ ಮರ್ಯಾದೆ ಅಪ್ಪೇರ ಅಂದ್ಗ ಉಂಡಾ ಅವು ತೆಂಗಿನ ಪಂಡತ ಉಂಡಾ. ಶಾ ಬಿರುವಡ್ ಒಂಜಿ ಪಾನಿಪುರಿ ತಿನ್ಪುನ ಮಿಸ್ ಆಂಡತ ಚುನ್ನ, ಲೇಟ್ ಆಂಡ್. ಬೊಕ ನನ್ನ ನನ್ನ ಏಪ ನನ್ನ ಮನಸ್ಸಿಗೆ ಕೊಡ್ತಾ ಜಿತ್ತೆ ಪಾನಿಪುರಿ ತಿಂದು ಎಂಚ. ಶಾ ಬಿರುವ ತೂನಾಗ ಆಸೆ ಆಪುಂಡು.